ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 30/23 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ನಿಖಿಲ್ನ ಬುದ್ಧಿ ಖುಷಿರ್ದು ಸದಾ ಸಂಪನ್ನಾದುಪ್ಪುಡು. ದೇಪಂಡ ನಿಖುಲಿತ್ತೆ ಬಾಬನ ಸಮಾನ ಮಾಸ್ಟರ್ ಜ್ಞಾನಪೂರ್ಣಾದುಲ್ಲರು. ಪ್ರಶ್ನೆ: ನಿಖುಲು ಜೋಕ್ಲು 21 ಜನ್ಮಗಾದು ವಾ ಆಧಾರದ ಮಿತ್ತು ಸಂಪನ್ನಾದುಪ್ಪರು. ಉತ್ತರ: ಸಂಗಮೇಗೊಟ್ಟು ನಿಖುಲು ನೇರವಾದ ಬಾಬಗ್ ತಮ್ಮ ಸರ್ವಸ್ವಲ್ಲ ಕೊರ್ಪರು. ಮಾತೆಲ್ಲ ಬಾಬಗ್ ಅರ್ಪಣೆ ಮಲ್ತು ಬಿಡ್ಪರು. ಇಂದಕ್ಕೆ ಪ್ರತಿಯಾದ ನಿಖುಲು 21 ಜನ್ಮಗಾದು ಸಂಪನ್ನಾದು ಬಿಡ್ಪರು. ಬಾಬಾ ತೆರಿಪವಿರಿ ಸಮಯಡು ನಿಖಲ್ನ ಕೈತಲ್ಲಿ ಎಂಚಿನ ಮಾತ ಪರತ್ ಕಜ ಉಂಡೋ ಐನು ಎಂಕು ಕೊರ್ದು ಬಿಡ್ಲೆ. ಶರೀರ ಬುಡ್ಪುನ ದುಂಬು ತಮ್ಮ ಸರ್ವಸ್ವಲ್ಲ ವರ್ಗಾವಣೆ ಮಲ್ತು ಬಿಡ್ಲೆ. ಅಪಗ ಭವಿಷ್ಯಡು ಐಕ್ ಪ್ರತಿಯಾದ ತಿಕ್ಕೊಂಡು. ಗೀತೆ. ಓಂ ನಮೋ ಶಿವಾಯ. ಓಂ ಶಾಂತಿ. ಸಾಲಿಗ್ರಾಮದ ಪ್ರತಿ ಶಿವ ಭಗವಾನ್ ವಾಚ ಆತ್ಮಿಕ ಜೋಕುಲ್ನ ಪ್ರತಿ ಆತ್ಮಿಕ ಬಾಬಾ ತೆರಿಪವೇರು. ಮುಲ್ಪ ನಿಖಲಿನ ನಿಖಲು ಆತ್ಮ ಪಂದು ತೆರಿದು ಕುಳ್ಳೊಡಾಪುಂಡು. ಶರೀರ ಪಂದತ್ ಪಂದು ಇತ್ತೆ ನಿಖಲು ಜೋಕ್ಲೆ ಗೊತ್ತುಂಡು. ಇಡೀ ಪ್ರಪಂಚಡು ಆತ್ಮದನೆ ಪನ್ಪುನ ತೆರಿಯೊಂದುನ ಮನುಷ್ಯರು ಒರಿಲ ಇಜ್ಜಿ. ಆತ್ಮನೇ ತೆರಿಯಂದಿನ ಕಾರಣ ಪರಮಾತ್ಮನೇ ಇಂಚ ತೆರಿಯೋನೇರು. ಬಾಬನ ಮುಖಾಂತರನೇ ಆತ್ಮದ ತಿಳುವಳಿಕೆ ತಿಕ್ಕೊಂಡು ಆತ್ಮ ಬೊಕ್ಕ ಪರಮಾತ್ಮನ ತೆರಿಯೊಂದಿಜೇರು. ಆಯ್ನಿರ್ದವರನೇ ಮನುಷ್ಯರು ದುಃಖಿಯಾದುಲ್ಲೇರು. ಇತ್ತೆನಿಗುಲು ಜೋಕ್ಲಿಗೆ ಈ ತಿಳುವಳಿಕೆ ಉಂಡು. ಈ ನಾಟಕದ ಅತ್ತಂಡ ಕಲ್ಪದ ಆಯಸ್ಸು 5,000 ವರ್ಷಲಾದುಂಡು. ಇನ್ನೂ ಅಂತೂ ಗೊತ್ತುಂಡು, ಒಂಜಿ ವೇಳೆ ಆ ಸ್ಥೂಲ ಬೀಜ ಚೈತನ್ಯವಾದಿತ್ತೆರಡ ಬೀಜವಯನ ಏನರ್ದು ವೃಕ್ಷ ಈ ರೀತಿ ಬಲತನು ಬಂದು ತೆರೆಯೊಂದಿತ್ತನತ್ತೆ. ಅವು ಅಂತೂ ಜಡ ಬೀಜವಾದುಂಡು. ಇಂದು ಚೈತನ್ಯ ಒಂಜೆ ಮನುಷ್ಯ ಸೃಷ್ಟಿದ ವಿಭಿನ್ನ ವೃಕ್ಷವಾದುಂಡು. ನಿಖಲು ಜೋಕ್ಲೆಗಿತ್ತೆ ಪೂರ್ಣ ಜ್ಞಾನ ಉಂಡು. ನಿಖಲೆಟ್ಲ ಸಹ ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಆದಿರ್ದ ಅಂತ್ಯ ಮುಟ್ಟಲ ಇಡೀ ವೃಕ್ಷದ ಜ್ಞಾನ ತೆಗೆದುಂಡು. ಎಂಚ ಬೀಜೋಡು ಇಡೀ ವೃಕ್ಷದ ಜ್ಞಾನ ಒಪ್ಪುಂಡು. ಅಂಚೆನೆ ಈ ಬಾಬಾ ಚೈತನ್ಯ ಬೀಜ ರೂಪ ಆದುಲ್ಲೇರು. ಪರಮಪಿತ ಪರಮಾತ್ಮ ಸಚ್ಚಿತ್ ಆನಂದ ಸ್ವರೂಪ ಬಂದು ಗಾಯನ ಉಂಡು. ನಿರಾಕಾರಣ ಮಹಿಮೆನೇ ಗಾಯನ ಮಲ್ಪೊಡಾಪುಂಡು. ಆರ್ನ ಮಹಿಮೆ ಮಾತೆರ್ದುಲ ಪೂರ್ಣ ಭಿನ್ನವಾದುಂಡು. ಮನುಷ್ಯರಂತೂ ಎಂಚಿನಲ್ಲ ತೆರಿಯೊಂದಿಜೇರು. ಭಲೆ ದೇವತೆಲೆಗೂ ಆ ಆಸ್ತಿ ಮುಲ್ಪೊಡದೆ ತಿಕ್ಕೊಂಡು ಆಂಡ ಅಕ್ಲೆಗ್ಲ ಸಹ ಸತ್ಯುಗೊಟ್ಟು ಈ ಜ್ಞಾನ ಒಪ್ಪುಜಿ. ಆಶ್ಚರ್ಯದ ಪಾತೆರಾದುಂಡತ್ತೆ. ಮುಲ್ಪ ನಿಖಲೆಗ್ ಮಾತ ಜ್ಞಾನ ತಿಕ್ಕೊಂಡು ಈ ಸೃಷ್ಟಿ ಚಕ್ರ ಎಂಚ ತಿರುಗುಂಡು ಬಂದು ಮಾತ ಜ್ಞಾನ ಬುದ್ಧಿರುಂಡು. ಬಾಬಾ ಬತ್ತದು ಹೊಸ ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ಪೇರು. ನಿಖುಲಿ ನಾಟಕದ ಪಾತ್ರಧಾರಿಯಾದುಲ್ಲರು. ಕೇವಲ ನಿಖಲಿಗಾತೆ ನಾಟಕದ ಆದಿ ಮಧ್ಯ ಅಂತ್ಯ ರಚಯಿತ ಬೊಕ್ಕ ರಚನೆದ ಜ್ಞಾನ ಉಂಡು. ಬೇತೇರೆಗ್ಲ ಇಜ್ಜಿ ಶೂದ್ರ ವರ್ಣದಕ್ಲಗಾವಡು ದೇವತ ವರ್ಣದಕ್ಲಗಾವಡು ಈ ಜ್ಞಾನ ಇಜ್ಜಿ. ಈ ಜ್ಞಾನನು ಎರಾಂಡಲ ಕೇಂದ್ರಡ ಆಶ್ಚರ್ಯಚಕಿತಾಪೇರು. ವಾ ಪರ್ಪುನು ಮುಲ್ಪ ಆಚರಣೆ ಮಲ್ಪೇರು. ಅವು ಮಾತಲ ಪರಂಪರೆರ್ದು ನಡತದ ಬೈದನು ಬಂದು ಮನುಷ್ಯರು ಪನ್ಪೇರು. ಆಂಡ ಬಾಬಾ ತೆರಿಪೇರು ಸತ್ಯಯುಗಟ್ಟಂತೂ ಈ ಪರ್ಬುಲು ಉಪ್ಪುಜಿ. ಪರ್ಬುಲೆನಿ ಏರ್ಲ ತೆರಿಯೊಂದಿನೇ ಎಜ್ಜಿ. ಇತ್ತೆಂತ ಈ ದಸರಾ ದೀಪಾವಳಿ ಇಂಚಿನ ಪರ್ಬುಲು ಬರೊಂದುಂಡು ಪಂಡು ಪನ್ಪೇರತ್ತೆ. ಆಂಡ ಸತ್ಯಯುಗಟಂತೂ ಇಂದು ದಾಲ ನೆನಪುಪ್ಪುಜಿ. ಸಂಪೂರ್ಣ ನಿಶ್ಚಿಂತಾದ ರಾಜ್ಯ ಮಲ್ತೊಂದುಪ್ಪೇರು. ಇತ್ತೆ ನಿಖಲ್ನ ಬುದ್ಧಿದ ಬೀಗ ಓಪನ ಒಂದುಂಡು. ನಿಖಲು ಪಾತ್ರಧಾರಿಯ ಒಂದುಲ್ಲರು. ಈ ನಾಟಕದ ರಚಯಿತ ನಿರ್ದೇಶಕ ಮುಖ್ಯ ಪಾತ್ರಧಾರಿಲು ಕಾಲಾವಧಿ ಇಂಚಿನೇನು ತೆರಿಯೊಂದೇರು. ಈ ಜ್ಞಾನ ಏರ್ನ ಬುದ್ಧಿಡು ಉಪ್ಪುಂಡು ಅಕ್ಲಿಗ ಅಪಾರ ಖುಷಿ ಇಪ್ಪುಂಡು. ಪರಮಪಿತ ಪರಮಾತ್ಮನೇ ಜ್ಞಾನಪೂರ್ಣ ಜ್ಞಾನ ಸಾಗರ ಪಂದು ಪನುಡಾಪುಂಡು. ವಾ ಜ್ಞಾನೊಂಡು ನಿಖಲ್ನ ವಿನಃ ಬೇತೇರ್ಲ ತೆರಿಯೊಂದಿಜೇರು. ಪರಮಾತ್ಮನೇ ಜ್ಞಾನಸಾಗರ ಸರ್ವಶಕ್ತಿವಂತೆ ಪಂದು ಲೆಪ್ಪೊಡಾಪುನು. ಐರ್ದವರ ಒಯ್ತ ಜ್ಞಾನ ಮಾತ ವೇದ ಶಾಸ್ತ್ರ ಗ್ರಂಥ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವಾದುಂಡು. ಶಾಸ್ತ್ರೋಡು ಈ ಜ್ಞಾನವಿಜ್ಜಿ. ಅವು ಭಕ್ತಿ ಮಾರ್ಗದ ಶಾಸ್ತ್ರವಾದುಂಡು. ಕೇವಲ ಪೂಜೆ ಮಲ್ತೊಂದುಪ್ಪಿರಾಂಡ ರಚಯಿತ ಬೊಕ್ಕ ರಚನೆದ ಜ್ಞಾನ ಒಂತೆಲ ಇಜ್ಜಿ. ಆಯ್ನಿರ್ದವರನೇ ಋಷಿ ಮುನಿ ಇಂಚಿನಕುಲು ಮಾತೆಲ್ಲ ಎಂಗುಲು ರಚಯಿತ ಬೊಕ್ಕ ರಚನೆದ ಜ್ಞಾನವನ್ನು ತೆರಿಯೊಂದಿಜ ಬಂದು ಪಣೊಂದುಲ್ಲೇರು. ತೆರಿಯುನಕುಲು ಒರಿ ತೆರಿಪವನಾರು ಒರಿ ಬಾಬಾ ಆದುಲ್ಲೇರು. ಆಯ್ದವರ ಋಷಿ ಮುನಿಕುಲು ಒಲ್ಪೊಡ್ದು ತೆರಿಯೋನೇರು. ಇತ್ತೆ ನಿಖಲು ಬಾಬನ ಮುಖಾಂತರ ಕೇನುವರು. ಐರ್ದು ಬೊಕ್ಕ ಈ ಜ್ಞಾನ ಪ್ರಾಯಲೋಪಾದು ಬಿಡ್ಪುಂಡು.
ಈ ಜ್ಞಾನವನ್ನು ನಿಕುಲು ಜೋಕುಲ ವಿನಃ ಬೇತೆ ಏರ್ಲ ತೆರಿಯೊಂಜೇರು ನಿಕುಲಿಗೆ ಏತು ಮಲ್ಲ ಜ್ಞಾನ ತಿಕ್ಕುದುಂಡು ಐರ್ದವರ ನಿಕುಲು ಜೋಕುಲಿಗೆ ಏತೊಂಜಿ ಖುಷಿ ಇಪ್ಪೊಡು ಮನುಷ್ಯರು ವೈದ್ಯಕೀಯ ಇಂಚಿನ ವಿದ್ಯೆಯನ್ನು ಓದಿಯರೆ ಅತ್ತುಂಡ ಕಲ್ಪೆರೆ ವಿದೇಶಕ್ಕೆ ಪೋಪೇರು ನಿಖಿಲಿನಂತೂ ಪಾಪ ಮುಲ್ಪ ಈ ರೀತಿ ಮಲ್ಪೇರು ಸತ್ಯ ಕೊಟ್ಟು ಈ ವೈದ್ಯರು ಅತನ ಡಾಕ್ಟರ್ನಕಲು ಇಂಚಿನಕಲು ಅವಶ್ಯಕತೆ ಉಪ್ಪುಜಿ ಬೇಹದ್ದ ಬಾಬಾ ಏರು ಜ್ಞಾನ ಸಾಗರ ಆದುಲ್ಲೇರು ಆರ್ನ ಮೂಲಕ ಎಂಕುಲು ಮಾತೆಲ್ಲ ತೆರಿಯೊಂದು ಬುಡುಪ ಎಂಕುಲು ಆರ್ನ ಸಂತಾನ ಆದುಲ್ಲ ಪನ್ನಗ ಜ್ಞಾನರ್ದು ಬುದ್ಧಿ ಏತು ಸಂಪನ್ನವಾದುಪ್ಪೋಡು ಏತೊಂಜಿ ಖುಷಿ ಇಪ್ಪೋಡು ಎಂಕುಲು ತೆರಿಯೋಣಂದೆ ಒಪ್ಪುನ ಒವ್ವು ವ್ಯವಸ್ಥೆ ಇಜ್ಜಿ ಮನುಷ್ಯರು ಎಂಚಿನ ಮಾತೇನು ಓದಿರೋ ಅವು ಎಂಚಿನಲ್ಲ ಅತ್ತು ಭಕ್ತಿ ಮಾರ್ಗದ ಶಾಸ್ತ್ರ ಇಂಚಿನ ಎತ್ತೊಂಜಿ ಓದುವರೆ ಅಂಡ ಈ ಸೃಷ್ಟಿ ಚಕ್ರ ಎಂಚ ತಿರುಗುಂಡು ಬಂದು ಏರೆಗಳ ಗೊತ್ತಿಜ್ಜು ನಿಖಿಲು ಜೋಕುಲು ಇತ್ತೆ ಮಾಸ್ಟರ್ ಜ್ಞಾನಪೂರ್ಣ ಆದುಲ್ಲರು ಸಾರ ರೂಪಡಂತೂ ಮಾತೆಲ್ಲ ತೆರಿಯೊಂದರು ಇತ್ತೆ ಕೇವಲ ತಮೋ ಪ್ರಧಾನ ಆತ್ಮಲೇನು ಸತೋ ಪ್ರಧಾನ ಅದು ಮಲ್ತೊನಡಾಪುನು ಕೆಲವರು ತಮೋ ಪ್ರಧಾನರ್ದು ಸತೋ ಪ್ರಧಾನ ತಮೋರ್ದು ಆದುಲ್ಲೇರು ಕೆಲವರು ತಮೋರ್ದು ರಜೋ ಆದುಲ್ಲೇರು ನನ ಕೆಲವರು ರಜೋರ್ದು ಸತೋ ಆದುಲ್ಲೇರು ಸತೋ ಪ್ರಧಾನ ಬಂದು ಪನ್ಪುಜಿರು ಏಪ ಸಂಪೂರ್ಣ ಸತೋ ಪ್ರಧಾನರ ಪೆರು ಅಪಗ ನಂಬರ್ ವಾರು ಪುರುಷಾರ್ಥದನುಸಾರ ಕರ್ಮಾತೀತ ಸ್ಥಿತಿ ಬತ್ತದು ಬಿಡ್ಕೊಂಡು ಅಪಗ ರಾಜ್ಯ ಭಾರ ಮಲ್ಪೆರೆ ಹೊಸ ಪ್ರಪಂಚ ಬೋಡು ಆಯ್ನಿರ್ದವರ ಪರತ್ತು ಪ್ರಪಂಚದ ವಿನಾಶ ಆಪುಂಡು ಏಪ ಈ ಯಜ್ಞ ಪೂರ್ಣ ಆಪುಂಡು ಅಪಗ ಇಡೀ ಪರತ್ತು ಪ್ರಪಂಚ ಆಹುತಿ ಆಪುಂಡು ಈ ವಿದ್ಯೆ ಮುಕ್ತಾಯ ಆಪುಂಡು ಐದು ಬೊಕ್ಕ ನಂಬರ್ ವಾರು ಪುರುಷಾರ್ಥದನುಸಾರ ಕರ್ಮಾತೀತ ಸ್ಥಿತಿನ ಪಡೆಪೇರು ಎಂಚ ಅಲ್ಪಲ ಸಹ ಪರೀಕ್ಷೆಯನ್ನು ತೇರುಗಡೆ ಮಲ್ತಿ ಬೊಕ್ಕ ವರ್ಗಾವಣೆ ಆಪೇರು ಅವೇ ರೀತಿ ನಿಖುಲ ಸಹ ಮೃತ್ಯು ಲೋಕದ್ದು ವರ್ಗಾವಣೆ ಆದ ಅಮರ ಲೋಕಗೂ ಪಿದರ್ದು ಪೋಪರು ಎಂಗುಲ ಅಮರ ಲೋಕಡುಲ್ಲ 584 ಜನ್ಮವನ್ನು ದೆತೊಂದು ಮೃತ್ಯು ಲೋಕಕ್ಕೆ ಬತ್ತು ಬಿಡ್ತಾ ಎಂಗುಲಿತ್ತೆ ಓದೊಂದುಲ್ಲ 5 ಅಮರ ಲೋಕಡು ಪೋದು ದೇವಿ ದೇವತೆ ಅಪ ಪಂದು ಇತ್ತೆ ನಿಖುಲು ಪನ್ಪರು ಬಾಬನೆ ಮನುಷ್ಯರದ್ದು ದೇವತೆಯಾದ ಮಲ್ಪೇರು ಪತಿತೆರನು ಪಾವನ ದೇವತೆಯಾದ ಏರು ಮಲ್ಪು ನಕುಲು ದೇವಿ ದೇವತೆಯಾದ ಮಲ್ಪೆರೆ ಮುಲ್ಪ ದೇವತೆಲ್ಲಂತೂ ಏರ್ಲ ಇಜ್ಜೇರು ಲಕ್ಷ್ಮೀನಾರಾಯಣರು ಬೋಡತ್ತೆ ಅಕುಲಂತೂ ಮುಲ್ಪ ಉಪ್ಪುನನೆ ಇಜ್ಜಿ ಈ ಸಮಯಡು ಬಾಬನೆ ಬತ್ತದು ತೆರಿಪವರು ಪಂದು ನಿಖುಲು ಜೋಕ್ಲಿಗೆ ಗೊತ್ತುಂಡು ಸ್ವರ್ಗದ ರಾಜ್ಯ ಭಾಗ್ಯನು ಕೊರ್ಪೆರು ಮುಲ್ಪನೆ ಸ್ವರ್ಗ ಎತ್ತಂಡು ಲಕ್ಷ್ಮೀನಾರಾಯಣರನ್ನ ರಾಜ್ಯ ಎತ್ತನತ್ತೆ ಮೊಕಲ ಈ ರಾಜಧಾನಿನಿ ಏರು ಸ್ಥಾಪನೆ ಮಲ್ತೇರು ಸ್ವರ್ಗದ ರಚಯಿತ ಬಾಬನೆ ಪ್ಯಾರಡೈಸ್ ಪಂಡ ಸ್ವರ್ಗ ಸತ್ಯಯುಗ ಸ್ಥಾಪನೆ ಮಲ್ತೇರು ಒಲ್ಪ ದೇವಿ ದೇವತೆಗಳು ರಾಜ್ಯ ಮಲ್ತೊಂದಿತ್ತರು ಅಲ್ಪ ಒವ್ವೆ ಬೇತೆ ಕಂಡ ವಿಜ್ಜಂಡು ಭಾರತ ಒಂಜೆ ಇತ್ತಂಡು ಎಂಕುಲು ಏಪ ರಾಜ್ಯ ಮಲ್ಪನೋ ಅಪಗ ಬೇತೆಗಳು ಏರ್ಲ ಇಜ್ಜಂಡು ಪನ್ಪುನೋ ನಿಖಿಲ್ನ ಬುದ್ಧಿಡುಂಡು ನಿಖಿಲ್ನ ಬುದ್ಧಿಡು ಇಡೀ ವೃಕ್ಷದ ಜ್ಞಾನ ಉಂಡು ಈ ವೃಕ್ಷದ ಬೀಜ ಮಿತ್ತುಲ್ಲೇರು ಆರು ಸತ್ಯ ಚೈತನ್ಯವಾದುಲ್ಲೇರು ಆತ್ಮ ಅವಿನಾಶಿ ಆದುಂಡು ಬಾಬಾ ಅವಿನಾಶಿ ಆದುಲ್ಲೇರು ವಾ ಜ್ಞಾನ ಬಾಬಡ ಉಂಡು ಐನು ಬಾಬಾ ನಿಖಿಲಿಗೆ ತಿರಿಪವರು ಇಡೀ ವೃಕ್ಷನು ಒಂತುದುಂಡು ಇಂದೆಟ್ಟು ಬಾಬಾ ಮಿತ್ತುಳ್ಳೇರು ಈ ಸಮಯಡು ಮನುಷ್ಯರು ತಮೋ ಪ್ರಧಾನ ಮುಳ್ಳುಲಾದುಲ್ಲೇರು ವೃಕ್ಷ ಪರತಾನಗ ಎಂಚ ಉಣುಗುದು ಪೋಪುಂಡು ಆಯ್ನೆರ್ದವರ ಐಂದೇನು ಮುಳ್ಳುದ ಕಾಡು ಪಂದು ಲೆಪ್ಪೊಡಾಪುಂಡು ಸತ್ಯಗೊಟ್ಟು ಪೂತೋಟ ಉಪ್ಪುಂಡು ಬಾಬಾ ಪೂತೋಟದ ಮಾಲೀಕ ಆದುಲ್ಲೇರು ಕೆಲವರಿಗೆ ಅಂಬಿಗ ಕೆಲವರಿಗೆ ಪೂತೋಟದ ಮಾಲೀಕ ನನ ಕೆಲವರಿಗೆ ಮಾಲಿ ಪಂದು ಪನ್ಪೇರು ಬಾಬಾ ಅಂಬಿಗ ಆದುಲ್ಲೇರು ನಿಕುಲ ಸಹ ಇತ್ತೆ ಧೋನಿ ನಡಪವನಕುಲು ಕಲ್ತೊಂದುಲ್ಲರು ಪಂಡ ನಡಪುನೇನು ಕಲ್ತೊಂದುಲ್ಲರು ಪ್ರತಿಯೊರಿಯನ್ನ ಧೋನಿಲ ಮಸ್ತ್ ಪರತಾದು ಬಿಡ್ತುಂಡು ಧೋನಿ ಶರೀರ ಪಕ್ಕ ಆತ್ಮ ರಡ್ಡು ಇರ್ದಲ ಮಲ್ತುದಂಡು ಎನ್ನ ಜೀವನದ ಧೋನಿನ ಪಾರು ಮಲ್ಪುಲೇ ಪಂದು ಪನ್ಪೇರು ಇತ್ತೆ ಧೋನಿ ಪರತಾದುಂಡು ಐನಿರ್ದವರ ಶರೀರ ಪರತ್ತು ಇತ್ತೆ ಅವು ಎಂಚ ಪಾರಾಪುಂಡು ಬೊಕ್ಕ ಓಡೆಗೆ ಪೋಪುಂಡು ಓಡೆಗೆ ಪಾರಾಪುಂಡು ಪಂದು ಒಯ್ಕ್ ಪನುಡಾಪುಂಡು ಪಂದು ನಿಖಿಲೆ ಗೊತ್ತುಂಡು ಮುಕ್ತಿಧಾಮ ಜೀವನ್ ಮುಕ್ತಿಧಾಮ ಪಂಡ ಓ ಪಂದಲ ಸಹ ಗೊತ್ತುಂಡು ಅವಶ್ಯವಾದಿತ್ತೆ ಬಾಬನೆ ದೂರ ಲೆತೊಂದು ಪೋಪೇರು ದುಃಖ ಧಾಮರ್ದು ಸುಖಧಾಮ ವಿಷಯ ಸಾಗರದ್ದು ಕ್ಷೀರ ಸಾಗರದ ಕೈತಡೆ ಲೆತೊಂದು ಪೋಪೇರು ಎನ್ನ ಧೋನಿನು ಪಾರು ಮಲ್ಪುಲೆ ಪೂ ತೋಟದ ಮಾಲೀಕನೇ ಬಲೆ ಮುಳ್ಳುನು ಪೂವಾದ ಮಲ್ಪುಲೆ ಪಂದು ಕೇವಲ ಮನುಷ್ಯರು ಪನ್ಪೇರು ಅಂಡ ತೆರಿಯೊಂದಿಜೇರು ನಿಖಿಲಿಗ್ಲ ಸಹ ಸುರುಕು ತೆರಿಯೊಂದಿಜ್ಜನು ಇತ್ತೆ ಮೂಲವತನ ಸೂಕ್ಷ್ಮವತನ ಬೊಕ್ಕ ಸತ್ಯಯುಗರ್ದು ಪತ್ತದು ಕಲಿಯುಗ ಮುಟ್ಟಲ ಮಾತೆಲ್ಲ ತೆರಿಯೊಂದರು ಬಾಬಾಗೆ ಎಂಚಿನ ಗೊತ್ತುಂಡು ಐನೆ ತೆರಿಪವೇರು ನಿಕ್ಲೆಡ ಜ್ಞಾನ ಹನಿ ಉಂದುಂಡು ಅಪಗ ಸದಾ ಖುಷಿ ಟುಪ್ಪರು ಓವೆ ಚಿಂತೆದ ಪಾತ್ರನ ಉಪ್ಪುಜಿ ಚಿಂತೆರ್ದು ಮುಕ್ತ ಆದು ಬಿಡ್ಪಾರು ನಿಕ್ಲೆಗೆ ತೆರಿದುಂಡು ಎಂಕ್ಲೆನು ಬಾಬಾ ಲೆತೊಂದು ಪೋಪೇರು ಇತ್ತೆ ಎಂಕುಲು ಮಗೆ ಅಪ್ಪನ ಸಮಾನ ಆವೊಂದುಲ್ಲ ಬಾಬಾ ಜ್ಞಾನಪೂರ್ಣ ಅಪ್ಪನ ಕಾರಣ ನಿಕ್ಲೆಲ್ಲ ಸಹ ಜ್ಞಾನಪೂರ್ಣ ಆದ ಮಲ್ಪೇರು ಆತ್ಮದ ಸಂಬಂಧ ಉಪ್ಪುನನೆ ಪರಮಾತ್ಮ ಬಾಬನೊಟ್ಟಿಗೆ ಬಾಬಡ ವಾ ಜ್ಞಾನ ಉಂಡೋ ಐನು ಎಂಕ್ಲು ಆತ್ಮಲಿಗೆ ಕೊರಪೇರು ಪಂದ ಆತ್ಮ ಪನ್ಪುಂಡು
ನಿಕುಲು ಆತ್ಮೀಯ ಬಾಬನ ಆತ್ಮೀಯ ಜೋಕ್ಲಾದುಲ್ಲರು ಇಂದು ಸಹ ಪೊಸ ಪಾತೆರಾದುಂಡತೆ ಇಂದುಲ ಸಹ ಬಾಬನ ವಿನಃ ಬೇತೆ ಏರ್ಲ ತೆರಿಪೇರು ಸಾಧ್ಯಜ್ಜಿ ಆ ನಿರಾಕಾರ ಬಾಬಾ ಸಹ ಸಾಕಾರದ ಆಧಾರದ್ದು ತೆರಿಪವೇರು ಹೆಜ್ಜಿ ಬಂದಿತ್ತನ ನಿಕುಲು ಜೋಕುಲು ಕೇನೆರ ಸಾಧ್ಯ ಆಪುಜಿ ಬಾಬಾ ಜೋಕ್ಲಿನ ತಮ್ಮ ಸಮಾನ ಆದು ಮಲ್ಪೇರು ದುಃಖ ಹರ್ತ ಸುಖ ಕರ್ತ ಆ ಬಾಬಾ ಆದುಲ್ಲೆರು ಓವು ಆರ್ನ ಮಹಿಮೆ ಆದುಂಡೋ ಅವು ನಿಕುಲ್ನವ ಆದುಂಡು ಒವ್ವೇ ಅಂತರ ಇಜ್ಜಿ ಒರಿ ಲೆಕ್ಕನೆ ನನ್ನದಾದ ಅಂತರ ಉಂಡು ಯಾನು ಜನನ ಮರಣುಡು ಬರ್ಪುಜಿ ನಿಕುಲು ಬರ್ಪರು ಏನನು ಜ್ಞಾನ ಸಾಗರ ಬಂದು ಪನ್ಪೇರು ಐದವರ ಯಾನ ನಿಕುಲು ಜೋಕುಲಿಗೆ ಜ್ಞಾನ ಕೊರ್ಪೆ ಯಾನ ಸುಖ ಸಾಗರ ಪವಿತ್ರ ಸಾಗರ ಶಾಂತಿದ ಸಾಗರ ಅದುಲ್ಲ ಐನಿರ್ದವರ ನಿಕ್ಲಿಗ್ಲ ಸಹ ಈ ಆಸ್ತಿನ ಕೊರ್ಪೆ ನಿಕ್ಲಿಗೆ ಗೊತ್ತುಂಡಿ ಇಡೀ ಚಕ್ರ ಕೂಡ 5,000 ವರ್ಷದ್ದು ಬೊಕ್ಕ ತಿರುಗುಂಡು ಈ ಜ್ಞಾನ ಸಂಪಾದನೆಗೆ ಮೂಲವಾದುಂಡು ಏತು ಓದರೋ ಆತು ಈ ಜ್ಞಾನದ್ದು ಸಂಪಾದನೆ ಆಪುಂಡು ಇಂದು ಜ್ಞಾನಲಾದುಂಡು ವ್ಯಾಪಾರಲಾದುಂಡು ಬಂಗಾರದ ವ್ಯಾಪಾರಲು ಕರಾರು ಪತ್ರನು ಕೊರ್ಪೇರು ನಿಕುಲ್ದಾನೆ ಕೊರ್ಪರು ನಿಕುಲ್ದಾದ ಕೊರ್ಪರು ಕಜವು ಪರತು ವಸ್ತುಲು ಸೈತಿ ಬೊಕ್ಕ ಸ್ಮಶಾನದ ಕಾವಲುಗಾರರಿಗೆ ಪರತು ವಸ್ತುನೇ ಕೊರ್ಪೇರು ನಿಕುಲಂತೂ ಜೀವನೊಡಿತಿರಕನೆ ಕೊರಡಾಪುಂಡು ಈಶ್ವರಾರ್ಥವಾದ ಕೊರ್ಪೇರು ಐದವರ ಇತ್ತೆ ಈಶ್ವರಗೆ ತಮ್ಮ ಪರತ್ತು ಹಾಸಿಗೆ ಇಂಚಿನೇನು ಕೊರೊಂದುಲ್ಲರ ಬಾಬಾ ತೆರಿಪೇರು ನಿಕುಲು ಶರೀರ ಬುಡುಪುನ ದುಂಬೆ ಬಾಬಾಗ ಮಾತೆಲ್ಲ ಕೊರ್ದು ಬಿಡ್ಲೆ ಈ ಪರತು ವಸ್ತುಲು ನಿಕಲ್ನ ಒವ್ವೇ ಕೆಲಸಕ್ಕೆ ಬರಪುಜಿ ಭಲೆ ಏರು ಏತೆ ಸಾವುಕಾರಪ್ಪು ಅಂಡ ಏತು ದಿನಕ್ಲೆಗ ಅವು ಒಂಜಿ ಜನ್ಮಗು ಐದು ಬೊಕ್ಕ ಕರ್ಮ ಅನುಸಾರ ಒಲ್ಪ ಪೋದು ಜನ್ಮ ಪಡೆಪೆರೋ ಗೊತ್ತಿಜ್ಜಿ ನಿಕುಲಂತೂ ಬಾಬಾರ್ದು ಪುರುಷಾರ್ಥಾನುಸಾರ 21 ಜನ್ಮಗಾದು ಪಡೆಪರು ಇಂದು ಆತ್ಮಿಕ ಸೇವೆ ಅದುಂಡು ಶಾರೀರಿಕ ಸೇವೆ ಅಂತೂ ಇಡೀ ಪ್ರಪಂಚದ ಕುಲ್ ತೆರೆಯೊಂದೇರು ಅಂಡ ಆತ್ಮಿಕ ಸೇವೆನಂತೂ ಏರ್ಲ ತೆರೆಯೊಂದಿಜೇರು ಪರಮಾತ್ಮನೇ ಬತ್ತದು ಜ್ಞಾನವನ್ನು ಕೊರ್ಪೇರು ಪರಮಾತ್ಮನ ಜಯಂತಿನ ಆಚರಣೆ ಮಲ್ಪೇರು ಅರೇನೆ ಸುಖದ ಸಾಗರ ಶಾಂತಿದ ಸಾಗರ ದುಃಖ ಹರ್ತ ಸುಖಕರ್ತ ಬಂದು ಪನ್ಪೇರು ಶಿವ ಪನ್ಪನ ಪುದರುಂಡತ್ತೆ ಜಯಂತಿನ ಆಚರಣೆ ಮಲ್ಪೇರು ಅಂಡ ಬುದ್ಧಿದು ಎಂಚಿನಲ ಇಜ್ಜಿ ಬಾಬಾನೇ ಇಂದಿನ ತೆರಿಪೇರು ಕೂಡ 5,000 ವರ್ಷದ್ದು ಬೊಕ್ಕ ತೆರಿಪೇರು ಈ ಜ್ಞಾನ ಸತ್ಯಗೊಟ್ಟು ಪೂಜೆ ದೇಪಂಡ ಆತ್ಮಲು ಸತೋ ಪ್ರಧಾನ ಆದುಪ್ಪೇರು ಜ್ಞಾನೋರ್ದೆ ಆ ರೀತಿ ಆಪೇರು ಇಂದು ಹೊಸ ಪಾತ್ರರಾದುಂಡತೆ ಲಕ್ಷ್ಮೀನಾರಾಯಣರ ಮಂದಿರನು ಎಂಕುಲು ದಯಗ ಮಲ್ಪ ಅಕ್ಲೆಗೆ ರಾಜ್ಯನು ಏರು ಕೊರಿಯರು ಆ ಪದವಿನ ಎಂಚ ಪಡೆಯರು ಪಂದು ಮಂದಿರನು ಕಟ್ಟು ನಕ್ಲೆಗೆ ಸಹ ತೆರೆಯೊಂದಿಜ್ಜಿ ಕರ್ಮದ ಫಲವಾದುಂಡು ಪಂದು ಪನ್ಪೇರು ಐತೆ ಬಾಬಾ ಕುಳಿದು ಕರ್ಮ ವಿಕರ್ಮದ ಗತಿತ ರಹಸ್ಯವನ್ನು ತೆರಿಪೇರು ಅಕುಲ ಸಹ ಈ ಜ್ಞಾನವನ್ನು ಕೇಂದುಪ್ಪು ಇಂದು ಭಗವನ್ ವಾಚ ಆದುಂಡತ್ತೆ ಗೀತೆರ್ದೆ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಆಡು ಅಲ್ಪ ಮಸ್ತ್ ಕಡಿಮೆ ಮನುಷ್ಯರುಪ್ಪೇರು ಒರಿನ ಮಾತ ಪರತ್ತು ಸೃಷ್ಟಿ ಎಂಚ ಪೋಂಡು ಅವಶ್ಯವಾದ ವಿನಾಶ ಆದುಪ್ಪುಡು ಮಹಾಭಾರತ ಲಡ ಇದ್ದ ಗಾಯನಲ ಉಂಡು ಗಿರಿಧರ ಕವಿರಾಜ ಪಂಡು ಪನ್ಪೇರು ಇತ್ತೆ ಗಿರಿಧರ ಪಂಡು ಕೃಷ್ಣಗ ಪನ್ಪೇರು ಐದವರ ಕವಿ ಏರು ಶಿವಬಾಬಾಗ ಕವಿ ಪಂದು ಪನೊಡಾಪುಂಡು ಕವಿ ಪಂಡ ತಿರಿಪವನಾರು ಪಂಡರ್ಥ ಮಸ್ತ್ ಆಪತ್ತು ಬರ್ರೆಂಡು ಪಂಡು ನಿಕ್ಲಿ ಗೊತ್ತುಂಡು ಪರತ್ತು ಪ್ರಪಂಚದ ವಿನಾಶಗೋದು ಎಂಚಿನ ಮಾತ ವಸ್ತುನ್ ತಯಾರು ಮಲ್ತೊಂದಿರು ಇಂದು ಅವೇ ಮಹಾಭಾರತ ಲಡೆಯಾದುಂಡು ಇತ್ತೆ ಭಗವಂತೆ ಬತ್ತದು ರುದ್ರಜ್ಞಾನ ಯಜ್ಞನು ರಚನೆ ಮಲ್ಪೇರು ಯಜ್ಞನು ದಯಗಾದ ರಚನೆ ಮಲ್ಪೇರು ಯಜ್ಞನು ಸುಖ ಶಾಂತಿಗಾದೆ ರಚನೆ ಮಲ್ಪಡಾಪುಂಡು ಬಾಬಾ ಮಾತೆನ್ನಲ್ಲ ದುಃಖ ಹರ್ತ ಸುಖ ಕರ್ತ ಆದುಲ್ಲೇರು ಆಯ್ನಿರ್ದವರ ಈ ಜ್ಞಾನ ಯಜ್ಞರು ಇಡೀ ಪರತ್ತು ಸೃಷ್ಟಿ ಸ್ವಾಹ ಆದು ಬಿಡ್ಕೊಂಡು ನಿಕುಲು ಜೋಕ್ಲಿಗಳ ಗೊತ್ತುಂಡು ಎಂಕ್ಲು ಬ್ರಾಹ್ಮಣರು ಯಜ್ಞ ಸೇವಕ ಆದುಲ್ಲ ಎಂಕ್ಲು ಬ್ರಾಹ್ಮಣರನ್ನ ಬ್ರಹ್ಮನ ಸತ್ಯ ಮುಖವಂಶಾವಳಿ ಆದುಲ್ಲ ಐದವರ ಬಾಬನ ಮುಖಾಂತರ ಎಂಚಿನ ಪನ್ಪರೋ ಐನು ಪಾಲನೆ ಮಲ್ಪಡು ಶ್ರೀ ಪನ್ಪನ ಶ್ರೇಷ್ಠ ಮತ್ತೊಡ್ದೇನ ಎಂಕ್ಲು ಶ್ರೇಷ್ಠ ಆದ ರುದ್ರಮಾಲ್ಯದ ಮನಿಯಪ್ಪ ವಂಶಾವಳಿನ ಮಲ್ಪೇರು ವಾಸವಾಣಿ ಕೃಪಾಲಾಣಿ ಕುಳ ಬಾಬಾ ಮೆತ್ತುಳ್ಳೆರು ಅಕಲ್ ನಾವು ನಿರಾಕಾರಿ ವಂಶವಾದುಂಡು ನಿರಾಕಾರಿ ವಂಶಾವಳಿ ಆದುಂಡು ಐದು ಬೊಕ್ಕ ಸಾಕಾರಿ ವಂಶಾವಳಿ ಆಪುಂಡು ಐಟ್ ಸುರುತಾದು ಪ್ರಜಾಪಿತ ಆದುಲ್ಲೆರು ಐದವರ ಅವು ಶಾರೀರಿಕವಾದುಂಡು ಬೊಕ್ಕ ಇದು ಆತ್ಮಿಕವಾದುಂಡು ಆತ್ಮಿಕ ಬಾಬಾ ಬತ್ತದು ಪ್ರಜಾಪಿತ ಬ್ರಹ್ಮನ ಮುಖಾಂತರ ರಚನೆಯನ್ನು ಮಲ್ಪೇರು ಅರೆನೆ ಹೇ ಪತಿತ ಪಾವನ ಬಲೆ ಪರತ್ ಪತಿತ ಪ್ರಪಂಚನು ಪಾವನಾದ ಮಲ್ಪೆರೆ ಬಲೆ ಪಂದುಲೆಪ್ಪೇರು ಬಾಬಾ ಹೊಸ ಪ್ರಪಂಚನು ಸೃಷ್ಟಿ ಮಲ್ಪುಜೇರು ಪ್ರಳಯಲ ಆಪುಜಿ ಪಂಡ ವಿಶ್ವದ ಇತಿಹಾಸ ಭೂಗೋಳ ಪುನರಾವರ್ತನೆ ಆಪುಂಡು 84 ಜನ್ಮದ ಚಕ್ರ ಕೂಡ ಶುರು ಆಪುಂಡು ಬೇಹದ್ದ ಬಾಬರ್ದು ಬೇಹದ್ದ ಜ್ಞಾನ ತಿಕ್ಕೊಂಡು ಬೇಹದ್ದ ಆಸ್ತಿ ತಿಕ್ಕೊಂಡು ಬೇಹದ್ದ ಬಾಬನು ಹೇ ಭಗವಂತನೇ ಪಂದು ಪನ್ಲೆ ಮಾತೆಲ್ಲ ನೆನಪು ಮಲ್ಪೇರು
ಹೇ ಈಶ್ವರ ಹೇ ಪ್ರಭು ಪಂದು ಪಣ್ಣಗ ಒವ್ವೆ ಚಿತ್ರ ನೆನಪು ಬರ್ಪುಜಿ. ನಿರಾಕಾರ ಬಾಬನ ನೆನಪು ಬರ್ಪುಂಡು. ಭಗವಂತನ ನೆನಪು ಮಲ್ಪುಲೆ ಪಂಡು ಸಹ ಪನ್ಪೇರು ದಯಪಂಡ ಬಾಬಾ ಅದುಲ್ಲಿರತ್ತೆ ಎಂಕುಲು ಮಾತೆರ್ಲ ಸಹೋದರ ಅದುಲ್ಲ ಮಾತೆರ್ಲ ಸಹೋದರರು ಬಂದ ಆತ್ಮದ ರೂಪೋಡು ಪನ್ಪೇರು. ಹೇ ಪತಿತ ಪಾವನ ದುಃಖಹರ್ತ ಸುಖಕರ್ತ ಮುಕ್ತಿದಾತ ಬಲೆ ಎಂಕ್ಲೆಗೆ ಮಾರ್ಗದರ್ಶನ ತೊಜ್ಪಲೆ ಇಲ್ಲು ಮರೆತು ಬೋಂಡು ನೆನಪುಂಡು ಅಂಡ ಪಾಯರೆ ಸಾಧ್ಯಜ್ಜಿ ಬಂದು ಮಾತೆರ್ಲ ಲೆಪ್ಪೇರು. ಎಂಚ ಆತ್ಮರೂಪಿ ಜ್ಯೋತಿಡಿ ಎನ್ನೆ ಬೂರೊಂದು ಪೋಪುಂಡು ಆತ್ಮ ಅವಿನಾಶಿ ಅದುಂಡತ್ತೆ. ಆಯ್ನಿಡ್ದವರ ಆತ್ಮ ಜ್ಯೋತಿ ಪೂರ್ಣ ತೆಗೆದು ಪೋಪುಜಿ. ಆಯ್ನಿಡ್ದವರ ಇತ್ತೆ ಐಕು ಯೋಗ ಬಲತ ಎನ್ನೆನು ಪಾಡೋಡು ಸದಾ ಕಾಲಗೋಸ್ಕರ ದೀಪಮಾಲ ಬೆಳಗದು ಬಿಡ್ಪುಂಡು. ದೀಪಮಾಲ ಪಂಡ ಇಲ್ಲಿಲ್ಲಲು ಪ್ರಕಾಶ ಆಯ್ನಿಡ್ದವರ ದೀಪಮಾಲೆ ಒಲ್ಪ ಆಪುಂಡು. ಸತ್ಯಗೊಟ್ಟು ಮೂಲತ್ತು ಇಂದು ಮಾತ ರಹಸ್ಯನು ನಿಕುಲು ತಿರಿಯೊಂದರು. ನಿಕುಲ್ನ ಕೈತಲ್ಲ ಅಂಧಶ್ರದ್ಧೆ ಇಜ್ಜಿ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಚಿಂತನೆ ಇರ್ದು ಮುಕ್ತಾಯರೆ ಬಾಬನ ಸಮಾನ ಜ್ಞಾನಪೂರ್ಣ ಅದು ಪೊಡಾಪುಂಡು. ಬುದ್ಧಿಡು ಸದಾ ಜ್ಞಾನದ ಸ್ಮರಣೆ ಮಲ್ತೊಂದು ಪೊಡು. ಆತ್ಮಿಕ ಸೇವೆ ಮಲ್ತದು ತಮ್ಮ ಪ್ರಾಳಬ್ಧನು ರೂಪಿಸೋಡಾಪುಂಡು. ಪರೆತೆನು ಮಾತೆಲ್ಲ ವರ್ಗಾವಣೆ ಮಲ್ಪೊಡಾಪುಂಡು. ವರದಾನ ಮಾತೆರ್ನಲ ಪ್ರತಿ ಶುಭ ಕಲ್ಯಾಣದ ಭಾವನೆ ದೀದು ಪರಿವರ್ತನೆ ಮಲ್ಪುನಂಚಿನ ಬೇಹದ್ದುದ ಸೇವಾಧಾರಿ ಭವ. ಮಸ್ತ್ ಜೋಕುಲು ಬಾಪ್ತಾದನ ಎದುರುಡು ತಮ್ಮ ಇಂದುವೇ ಆಸೆ ದೀಪೆರು ಎಂಕಲ್ನ ಇಂಚಿನ ಸಂಬಂಧಿ ಬದಲಾವಣೆ ಆದು ಬಿಡಡು ಇಲ್ಲದಕ್ಕಲು ಎಂಕಲ್ನ ಜೊತೆಗಾರರಾದು ಬಿಡಡು ಬಂದು ಅಂಡ ಕೇವಲ ಆ ಆತ್ಮನು ಎಂಕಲ್ನಕಲು ಬಂದು ತೆರಿದು ಆಸೆ ದೀನಿಂದೆ ಅಂಡ ಆಯ್ತು ಮಿತವೈನ ಗೋಡೆದ ಕಾರಣ ನಿಕಲ್ನ ಶುಭ ಕಲ್ಯಾಣದ ಭಾವನೆ ಆ ಆತ್ಮ ಮುಟ್ಟಲ ಮುಟ್ಟುಜಿ. ಬೇಹದ್ದುದ ಸೇವಾಧಾರಿ ಮಾತೆರ್ನಲ ಪ್ರತಿ ಆತ್ಮಿಕ ಭಾವ ಅತ್ತುಂಡ ಬೇಹದ್ದುದ ಆತ್ಮಿಕ ದೃಷ್ಟಿ ಸಹೋದರನ ಸಂಬಂಧದ ವೃತ್ತಿರ್ದು ಶುಭ ಭಾವನೆ ದೀನೆ ಅಂಡ ಐತ ಫಲ ಅವಶ್ಯವಾದ ಪ್ರಾಪ್ತಿಯಾಪುಂಡು. ಇಂದುವೇ ಮನಸ ಸೇವೆದ ಯಥಾರ್ಥ ವಿಧಿಯಾದುಂಡು. ಸ್ಲೋಗನ್ ಜ್ಞಾನರೂಪಿ ಬಾನುನು ಬುದ್ಧಿರೂಪಿ ಬತ್ತಳಿಕೆಡು ಜಿಂಜ ಒಂದು ಮಾಯೆಗೆ ಸವಾಲು ಪಾಡ್ನಂಚಿನ ಕುಲೆ ಮಹಾವೀರ ಯೋಧ ಆದುರ್ಲಿರು. ಅಚ್ಚ ಓಂ ಶಾಂತಿ.